ಭಾರಿ ಶೋಕು ಪಿಕ್ಚರ್ ಉಂಡು, ಭಾರಿ ಲಾಯ್ಕ್ ಉಂಡು, ಭಾರಿ ಲಾಯ್ಕ್. ಎಕ್ಸ್ಟ್ರಾ ಭಾರಿ ಕಲ್ಪರೆ ಮಾತ ಉಂಡು. ಭಾರಿ ಶೋಕು ನೆಟ್ ಒಂದು ತೂವರೆ ಉಂಡು. ಮಾತೆರ್ಲ ಒಂಜಿ ತೂವೊಡು, ಒಂಜಿ ಫ್ಯಾಮಿಲಿ ದೊಟ್ಟು ತೂಪುನ ಪಿಕ್ಚರ್ ಭಾರಿ. ಮಸ್ತ್ ಉಂಡು, ಮಸ್ತ್. ಮೇ ಜುಮ್ಮನ್ ಮೇ ಇತ್ತು ತುಳಿ ಒಂದು ಪಿಕ್ಚರ್ ತುನ ರೋಮ ಪೂರ ರೋಮ ಸರ್ತಾರೆ. Really I like it. Bombad cinema ತೂಪುನಂಚಿನ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ಸಿಐಡಿ ಖ್ಯಾತಿದ ದಯಶೆಟ್ಟಿ ಅಭಿನಯದ ಯಾನು ಸೂಪರ್ ಸ್ಟಾರ್ ಪನ್ಪುನಂಚಿನ ತುಳು ಸಿನಿಮಾ ತುಳುನಾಡು ನನ ಬಿಡುಗಡೆ ಆವಡು. ಬಟ್ ಐತ ಒಂಜಿ ಪ್ರೀಮಿಯರ್ ಶೋ ಬಾಂಬೆಡ್ ನಡತೊಂದುಂಡು. ಇನಿಯಾನ ಆ ಜಾಗೆಗೆ ಬೈದೆ. ಒಂಜಿ ಉದಿಪನ ಕಾರ್ಯಕ್ರಮ ಉಂಡು. ಅಂಚನೆ ಸಿನಿಮಾ ತೂಯಿನಂಚಿನ ನಮ್ಮ ಬೊಂಬಾಯ್ದ ತುಳುವೇರು ದಾದ ಪನ್ಪೇರು ಬಂದು ಅಕನ ಬಾಯಾರಕ್ಕೆ ಏನೊಂದು ಬರ್ಕ ಬಲೆ. ಆತ್ಮೀಯರೇ, ಬಾರಿ ಒಂಜಿ ಸಂತೋಷದ ಕ್ಷಣಕ್ರಮ ಸಾಕ್ಷಿ ಆತ. ದೀಪ ಬೆಳಗಿಸಾದ ಯಾನು ಸೂಪರ್ ಸ್ಟಾರ್ ಪನ್ನ ತುಳು ಚಲನಚಿತ್ರದ ಪ್ರಥಮ ಪ್ರದರ್ಶನಕ್ಕೂ ನಮ್ಮ ಚಾಲನೆ ಕೊರ್ತ. ಬಂಟರ ಸಂಘ ಮುಂಬೈದ ನವಿ ಮುಂಬೈ ಪ್ರಾದೇಶಿಕ ಸಮಿತಿದ ಸಂಪೂರ್ಣ ಸಹಕಾರದೊಟ್ಟಿಗೂ ಈ ಪ್ರಥಮ ಪ್ರದರ್ಶನ ಮಹಾನಗರ ಮುಂಬೈಡ್ ಹೌಸ್ಫುಲ್ ಶೋ ಆವೊಂದು ಪಂದ್ರೆ ಮಸ್ತ್ ಹೆಮ್ಮೆ ಬೊಕ್ಕ ಸಂತೋಷ ಆಪುಂಡು. ಮುಂಬೈದ ರಾಮ್ ಶೆಟ್ಟಿನ ಬ್ಯಾನರ್ ಬರ್ಪುನ ಅಂಚಿನ ಮುಲ್ತ ಹರೀಶ್ ವಾಸು ಶೆಟ್ಟಿ, ಅಂಜನೆ ದಯಾನಂದ ಶೆಟ್ಟಿ, ಸಿಐಡಿ ಖ್ಯಾತಿದ ಬೊಕ್ಕ ಮುಂಬೈದ ಮಸ್ತ್ ಜನ ನಟರು ನಟನೆ ಮಲ್ತದೆ. ತುಳುನಾಡು ಕರ್ಮಭೂಮಿ ಬೊಕ್ಕ ಜನ್ಮಭೂಮಿಗೆ ಒಂದು ವಿಶೇಷ ಕೊಂಡಿಯಾದ ಆಕರ್ಷಣೆ ಆದ ನನ್ನ ಇಡೀ ತುಳುನಾಡು ಅಂಚನೆ ಮಹಾನಗರಡು ಮಸ್ತ್ ಶೋ ಪ್ರದರ್ಶನ ಆವಡು ಪಂಡದು ಆ ದೇವರಡ ಹಾರೈಕೆ ಮಲ್ತೊಂದು, ಮುಲ್ತ ಮೂಕಾಂಬಿಕೆಡ, ಅಂಚನೆ ಶನೀಶ್ವರ ದೇವರಡ ಬೊಕ್ಕ ಅಯ್ಯಪ್ಪ ದೇವರಡ, ಮಾತ ನಮ್ಮ ಗಣಪತಿ ದೇವರಡ ಪ್ರಾರ್ಥನೆ ಮಲ್ತೊಂದು, ಮಾತ ಹಿರಿಯಕುಲು ಒಂಜಿ ಮನಸ್ಸು ಪ್ರಾರ್ಥನೆ ಮಲ್ಪುನು. ಯಾನು ಸೂಪರ್ ಸ್ಟಾರ್ ಪನ್ಮ ಚಲನಚಿತ್ರ ಸೂಪರ್ ಹಿಟ್ ಆದ ಬಾರಿ ಮಲ್ಲ ಪುದರ್ ಕನ್ನಡ ಬಂದು ಹಾರೈಕೆ ಮಲ್ಪುನು. ಭಾರಿ ಸೂಪರ್ ಇತ್ತು. ದಯಾನಂದ್ ಸರ್ನ ಭಾರಿ ಅಡ್ಡಿ ಆ್ಯಕ್ಷನ್ ಬೊಕ ಸೂಪರ್ ಅನ್ನ ಸೂಪರ್. ಒಂದು ದುಮ್ಮಡ್ಲ ನಡಪುಂಡು ಮಾತ್ರ. ಭಾರಿ ಶೋಕು ಪಿಕ್ಚರ್ ಉಂಡು, ಭಾರಿ ಲಾಯ್ಕ್ ಉಂಡು, ಭಾರಿ ಲಾಯ್ಕ್. ಎಕ್ಸ್ಟ್ರಾ ಭಾರಿ ಕಲ್ಪರೆ ಮಾತ ಉಂಡು. ಭಾರಿ ಶೋಕು ನೆಟ್ ಒಂದು ತೂವರೆ ಉಂಡು. ಮಾತೆರ್ಲ ಒಂಜಿ ತೂವೊಡು, ಒಂಜಿ ಫ್ಯಾಮಿಲಿ ದೊಟ್ಟು ತೂಪುನ ಪಿಕ್ಚರ್ ಭಾರಿ. ಮಸ್ತ್ ಉಂಡು, ಮಸ್ತ್. ಮೇ ಜುಮ್ಮನ್ ಮೇ ಇತ್ತು ತುಳಿ ಒಂದು ಪಿಕ್ಚರ್ ತುನ ರೋಮ ಪೂರ ರೋಮ ಸರ್ತಾರೆ. Really I like it. Thank you, thank you. ಭಾರಿ like. Good attempt. Picture super hit ಆಡತನ. Like ಅದು ಪಿಕ್ಚರ್ ಲೈಕ್. ದಯನ್ನ ನಮ್ಮ ಹರೀಶನ ಆ್ಯಕ್ಟಿಂಗ್ ಲೈಕ್ ಅದು. ಅಷ್ಟು ಖುಷಿ ಆಯ್ತು. ನಾವೇ ಕುಡಾರ ದಿಯರ ಬನ್ನಿ. ಭಾರಿ ಶೋಕ್ ಆತನ ಪಿಕ್ಚರ್, ಎಕ್ದಮ್ first class. Super, it was really great. Like the picture. Super ಇತ್ತು, ಸೂಪರ್. ಸೂಪರ್ ಸೂಪರ್. ಬನ್ನಿ ಬನ್ನಿ ಪಕ್ಕ. ಹಾಂ, ಸೂಪರ್ ಸೂಪರ್ ಸೂಪರ್. ಸೂಪರ್. ಎಡ್ಡೆ ಪಿಕ್ಚರ್ ಇತ್ತು. ನಿಗಲ ಚಾನಲ್ ಎಡ್ಡೆ ಫಾಲೋ ಮನ್ಪೇನ್. Nice movie. ಪಿಕ್ಚರ್ದ ಒಂಜಿ ಒಂದು ಲೈಟ್ ಉಂಡು, ಸ್ಟೋರಿ ಲೈಟ್ ಉಂಡು. ಬೊಕ್ಕ ಪಿಕ್ಚರ್ ಪೂರ ಹೌಸ್ಫುಲ್ ಆತನು. ಪಿಕ್ಚರ್ದ ಆ್ಯಕ್ಟಿಂಗ್ಲ ಬರಲ ಆಯ್ತು. ಎಡ್ಡೆ ಇರ್ತದೆ, ಭಾರಿ ಎಡ್ಡೆ. ಇಮೋಷನಲ್ ಪೂರ ಎಡ್ಡೆ ಇತ್ತು. ಸ್ಟೋರಿ ಎಡ್ಡೆ ಇತ್ತು. ಒಂದು ತೂಪಿನಂತಿನ ಫ್ಯಾಮಿಲಿ. ಸೂಪರ್ ಪಿಕ್ಚರ್ ಆಗಿತ್ತು. ಮಸ್ತ್ ಮಸ್ತ್ ಲಾಗ್. ಭಾರಿ ಶೋಕ, ಭಾರಿ ಶೋಕ. Very good movie. ಒಳ್ಳೇದಾಯ್ತು. ಫಸ್ಟ್ ಕ್ಲಾಸ್, ಫಸ್ಟ್ ಕ್ಲಾಸ್. ಖುಷಿ ಆಣ್ತು. ಸ್ಟೋರಿ ಭಾರಿ ಶೋಕ್ ಇತ್ತು, ಭಾರಿ ಶೋಕ್, ಸೂಪರ್. ಸೂಪರ್ ಸೂಪರ್ ಸೂಪರ್. ಎಡ್ಡೆ ಆಯ್ತು. ಕಮಲನ ಆ್ಯಕ್ಟಿಂಗ್ ಎಡ್ಡೆ ಆಯ್ತು. ಸೂಪರ್ ಸೂಪರ್ ಸೂಪರ್. ಕಮಲನ ಸ್ಟೋರಿ ಇಷ್ಟ. ದಯಾನ ಆ್ಯಕ್ಟಿಂಗ್ ಭಾರಿ ಶೋಕ ಆತುಂಡು. ಬೊಕ್ಕ ಹರೀಶ್ ಶೆಟ್ಟಿನ ಆ್ಯಕ್ಟಿಂಗ್ ಭಾರಿ ಶೋಕ ಆತು. ಮಾತೆಲ್ಲ ಪೊರ್ಲು ಮಂತೇರು. Super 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 super. Not bad. Super. It was good. Acting, story. Picture super. ಮಸ್ತ್ ಲಾಯ್ಕ್, ಲಾಯ್ಕ್ ಉಂಟು. ಭಾರಿ ಸೂಪರ್. Like like first class. ಭಾರಿ ಭಾರಿ ಖುಷಿ ಆಯ್ತು, ಭಾರಿ ಖುಷಿ. ಬೆಸ್ಟ್ ಪಿಕ್ಚರ್, ಖುಷಿ ಆಯ್ತು. ಓಕೆ ಓಕೆ ಫೈನ್. ಭಾರಿ ರುಚಿ ಇತ್ತು. ನೀ ಸೂಪರ್. ಎಂಚಾಂಡ್? ಸೂಪರ್. ಎಂಚಾಂಡ್? ಭಾರಿ ಎಡ್ಡೆ ಐತೀನಿ. ಬೊಕ್ಕ ದಯಣ್ಣ ದಯಣ್ಣನ ಬೊಕ್ಕ ಹರೀಶ್ ಮಾಮನ ಆ್ಯಕ್ಟಿಂಗ್ ಭಾರಿ, ಪೂರ ಅಪ್ರಿಷಿಯೇಟ್ ಮಲ್ದಿರ. ಅವು ಪಿಕ್ಚರ್ ಸಕ್ಸಸ್ ಆಪುಂಡು. ನನ್ನೆಲ್ಲ ಬಾಂಬೆಡ್, ನ್ಯೂ ಬಾಂಬೆಡ್ ನನ್ನೆಲ್ಲ ಶೋ ತೋಜಪುಲೆ ಹೆಂಗಾರ ಆಲ್ವೇಸ್ ಫುಲ್ ಸಪೋರ್ಟ್ ಮಲ್ಪ. Thank you. Thank you. Thank you, thank you so much. It's was a good movie. ನನ್ನಲ್ಲ ಬರಡು ತುಳು ಮೂವಿ ಎಂಗಲ್ ತೂ ಪೂಪ ಅಪ್ರಿಷಿಯೇಟ್ ಮಲ್ಪ. Thank you, thank you, thank you. Good, very nice. ಸಂಭ್ರಮ ಮಲ್ಲಿನ ತೊಜಪದೆ. Super movie. Like. It was very nice. Nice picture. ಎಲ್ಲ ಸೂಪರ್ ಸ್ಟಾರ್ ಕಿಶನ್ ಲಾಗ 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 ಆರ್ನ ವೀರು ವೀರುನಲ್ಲ ಲಾಗ ಅದನ್ನ ಹರೀಶ್ ಅಣ್ಣನ ಲಾಗ. Thank you, okay. ಎಂಚಾಂಡ್ picture? Picture ಲಾಯ್ಕ್ ನಾಳೆ ತೂರಿ ತಿಂತುಕುದೊಂದು ಬುಡ್ಚ. ಬಾರ್ ಲಾಗತ್ತೆ, ಬಾರ್ ಲಾಗತ್ತೆ. ದಾದ ಇಷ್ಟ ಸರ್? ಪೂರ ಆ್ಯಕ್ಷನ್. ದಯಣ್ಣನ ಆ್ಯಕ್ಟಿಂಗ್ ಎಂಚ? ದಯಣ್ಣನ ಫಸ್ಟ್ ಕ್ಲಾಸ್ ಆಯ್ತು. ಎಂಚಿತ್ತು? ಸೂಪರ್. ದಯಾನ ಭಾರಿ ಪಿಕ್ಚರ್. ದಾದ ಇಷ್ಟ ಸರ್? ಪೂರ ಆ್ಯಕ್ಟಿಂಗ್ ಪೂರ ಉಂಟು. ಎಂಚಿತ್ತು? ಎಕ್ಸಲೆಂಟ್. ಬಾರ್ ಲಾಯ್ಕ್, ಬಾರ್ ಲಾಯ್ಕ್, ಫಸ್ಟ್ ಕ್ಲಾಸ್, ಭಾರಿ ಫಸ್ಟ್ ಕ್ಲಾಸ್. ಎಂಚಿತ್ತು sir picture? Super, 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 super. ಎಂಚಾಂಡ್ picture? ದಾದ ಇಷ್ಟ ಮೇಡಮ್ ಕಥೆನ? ಆಕ್ಟಿಂಗ್ ಲಾಯ್ಕ್ ಇತ್ತು. ದಯಣ್ಣನ ಆ್ಯಕ್ಟಿಂಗ್ ಎಂಚ? ಲಾಯ್ಕ್ ಇತ್ತು, ಲಾಯ್ಕ್ ಎಡ್ಡೆ ಎತ್ತುಂಡು. ದಾದ ಇಷ್ಟ ಮೇಡಮ್ ಇರೇ? ಭಾರಿ ಲಾಯ್ಕ್ ಉಂಟು ಪಿಕ್ಚರ್, ಭಾರಿ ಶೋಕ್ ಇತ್ತು. ದಾದ ಇಷ್ಟ ಮೇಡಮ್, ಕಥೆನೆ, ಕಾಮಿಡಿಯಾ, ಆ್ಯಕ್ಟಿಂಗ್? ವಿಜಯ್ ಆಕ್ಟಿಂಗ್ ಭಾರಿ ಲಾಯ್ಕ್ ಇತ್ತು. ದಯಣ್ಣನ ಎಂಚ ಆ್ಯಕ್ಟಿಂಗ್? ದಯಾನಂದ ಬಸ್ ಸೂಪರ್. ಸೂಪರ್ ಲಾಯ್ಕ್ ಆಯ್ತು, ಲಾಯ್ಕ್. ಎಂಚಾತಲ್ picture? Super, super, super movie. Bar ಲಾಗತ್ತೆ. ಹಾಂ, ತುಂಬ ಒಳ್ಳೆಯದಾಗಿದೆ. ದಯಣ್ಣ ಆ್ಯಕ್ಟಿಂಗ್ ಹೇಗಾಗಿದೆ? ತುಂಬ ಆ್ಯಕ್ಟಿಂಗ್ ಎಲ್ಲ ಒಳ್ಳೆಯದಾಗಿದೆ. ಹರೀಶ್ ಅಣ್ಣದ್ದು, ದಯಾನಂದದ್ದು ತುಂಬ ನೋಡ್ಬೋದು. ಕತೆ ಹೇಗಿದೆ ಸಿನಿಮಾ? ಕತೆ ಕೂಡ ತುಂಬ ಒಳ್ಳೆಯದಾಗಿದೆ. ತಂದೆ ಮಗಳದ್ದು ರಿಲೇಶನ್ಶಿಪ್ ಏನಂತ ಅದರಲ್ಲಿ ತೋರಿಸಿದ್ದಾರೆ. ತುಂಬ ಖುಷಿ ಆಯಿತು ನೋಡಿ. ಬೆಸ್ಟ್. ಲಾಯ್ಕ್ ಅತ್ತನ ಪಿಕ್ಚರ್, ದಯಣ್ಣನ ಫಸ್ಟ್. ದಯಾನಂದನ ಆ್ಯಕ್ಟಿಂಗ್ ಮಾತ್ರ ಲಾಯ್ಕ್ ಅತ್ತನ. ಖುಷಿ ಆಂಡ್ ಪೂರಗಲೆ ಪೂರ day. Okay, thank you. Like ಉಂಟು, ಲೈಕ್. ಇಷ್ಟ ಸರ್? ಓ. ದಾದ ಇಷ್ಟ? ಮಾತಾಕ್ಲ ಮತ್ತು ಡೈರೆಕ್ಷನ್ ಮತ್ತು ಎಡ್ಡೆ ಅಲ್ಲ, ಲೈಕ್ ಅದು, ಶೋಕ್ ಅದು, ಒಂದು ಟೂ ಅಲ್ಲಿ ಎಡ್ಡೆ ಅದು. ಅವೇ, ಓ ಫಸ್ಟ್.